ಮುಚ್ಚಿಡಿ. ಅನಂತರ ಮರುದಿವಸ ಪುನಃ ಕಫ ಪನ್ಪುನ ಪ್ರಾಬ್ಲಮ್. ಹಲೋ ಫ್ರೆಂಡ್ಸ್, ಮಂಗಳೂರು ರಶ್ಮಿ ರೆಸಿಪೀಸ್ ಚಾನಲ್ ನಿಕ್ಲೆ ಮಾತೆರೆಗ್ಲ ಮೊಕ್ಕೆಡೆದುಕೊನುವೆ ಇನಿ ನಮ್ಮನ್ನ ವಿಡಿಯೋ ದಾದ ಪಂಡ ಇತ್ತೆ ಬರ್ಸ ಅಂಚೆನೆ ಜೋಕ್ಲೆಗೆ ಶೀತ ಹಾಕೊಂಡು ಕಫ ಕಟ್ಟುಂಡು ಈ ತಿಗಲ್ಲೆಡು ಪೂರ ಮಸ್ತ್ ಕಫ ಕಟ್ಟುಂಡು ಗುರುಗುರು ಹಾಪುಂಡು ಕಫ ಜಪ್ಪುಜಿ ಜತ್ತದು ನೀರಾದು ಪೋಪುಜಿ ಅಂಚಿನ ಎತೇಗ್ ನಮ್ಮ ಸಿರಪ್ ಪೂರ ಕೊರಿಯಾಡ ಹೊರ ಅವು ಶೀತ ಕಮ್ಮಿ ಆಪುಂಡತ್ತಂದೆ ಕಫ ನೀರಾದು ಪೋಪುಜಿ ಐಕ್ ಇತ್ತೆ ನಮ್ಮ ಆ ಕಫ ನೀರಾದು ಪೋಯರೊಂಜಿ ಹೋಮ್ ರೆಮಿಡಿ ಇಲ್ಲಡೆ ಮನೆ ಮದ್ದು ಮನ್ಪುಗ ಇಂದೆನ್ನ ಅಜ್ಜಿನ ಕುಲ್ ಮಲ್ತೊಂದು ಬೈದಿನಿ ಎಂಕ್ಲೆ ಪೂರ ಅವೇನೆ ಮಲ್ತದಿನಿ ಎಂಕಲ್ಲ ಜೋಕ್ಲೆಗೆ ಎಲ್ಲಿ ಒಪ್ಪುನಾಗ ಅವೇನೆ ಮಂತದಿನಿ ಕಫ ಜಾಸ್ತಿ ಗಟ್ಟಿ ಮೂಂಕುಲ ಬ್ಲಾಕ್ ಆಪುನು ಬೊಕ ತರೆ ಸೆಡಿಪೆರೆ ಸುರಾಪ್ರ ಪೂರ ಕಫಟೆ ನೆಟೆ ಕಫ ಗಟ್ಟಿ ಅದು ಗುರುಗುರು ಅನ್ಪುನು ತೆಮ್ಮಲತ್ತೊಂದು ಎಪ್ಪುನು ಪಂಡ ಒಂಥರ ಡ್ರೈ ಕೆಮ್ಮ ಕಫ ನೀರಾದು ಪೋ ಅಂದ್ರೆ ಗಟ್ಟಿ ಆದಿತ್ತಿರ ಡ್ರೈ ಕೆಮ್ಮ ಪೂರ ಬರ್ಪುನೆಕ್ ಕಫನು ನೀರು ಮಂತ್ ದೆತ್ತಂಡ ಎಡ್ಡೆ ಅವೇ ಕಫ ಗಟ್ಟಿಯ ಒಂದು ಪೋಂಡ ಬೊಕ್ಕ ಮೇಜರ್ ಪ್ರಾಬ್ಲಮ್ಸ್ ಎಲ್ಲ ಆಪುಂಡೆ ತೋ ಜೋಕ್ಲೆಗ್ ಕಫನು ಟ್ಯೂಬುಡು ಪೂರ ದೆಪ್ಪುವೆರು ಕಫನು ಟ್ಯೂಬುಡು ಪೂರ ದೆಪ್ಪುವೆರು ಅಂಚಿನ ಪೂರ ಮೆಡಿಕಲ್ ಪ್ರೊಸೀಜರ್ಸ್ ಎಲ್ಲ ಉಪ್ಪುಂಡು ಅಂಡ ಆತ್ ಮೇಜರ್ ಆಪುನೆರ್ದು ನಮ್ಮ ಎಲ್ಲೆಡೆ ಕಫ ಗಟ್ಟಿ ಅನ್ನನೆ ಗುರುಗುರು ಅನ್ನಗನೆ ಕಫನು ನೀರು ಮಂತದು ದೆಪ್ಪೊಲಿ ಅವಿನಿ ಎಂಚ ಪಂದು ತೂಕ ಪೋಯಿ ಮುಲಾನೊಂಜಿ ಗ್ಯಾಸ್ಡ್ ಮಣ್ಣದ ಓಡುದಿತ್ತೆ ನಿಕಲು ಮಣ್ಣದ ಓಡಿಜ್ಜಿಂಡ ಬನಲೆಲ್ಲ ದಿವೋಲಿ ಅತ್ತನ ಊಲ ದಿವೋಲಿ ಮಣ್ಣದ ಓಡು ನಮ್ಮ ತುಳುನಾಡು ಹೆಚ್ಚು ಪೂರ ಮಣ್ಣದನೆತ ಯೂಸ್ ಮಾಡ್ಕೊಂಡು ತುಂಬ ಪೂರ ಐಕ್ಯಾನ್ ಮಣ್ಣದನೆ ತೋಚ್ಪಾವ ಎಂಕುಳು ಮಣ್ಣುಡೆ ಮಣ್ಣದ ಭಜನಡೆ ಮಂತೊಂದಿತ್ತೀನಿ ನಿಕಲ್ಡ ಇಂಚ ಓಡಿಜ್ಜಿ ನಮ್ಮ ಕಜಿಪುದ ಬಿಸಲೆಲ್ಲ ಹಾಕೊಂಡು ಅತ್ತನಿ ದರಿದಿನ ಬಿಸಲು ಎತ್ತಂಡ ಕಜಿಪುದ ದರಿದಿನ ಬಿಸಲು ಎತ್ತನ ಐತೆ ಒಂಜಿ ಕ್ರಾಸ್ ಪೀಸ್ ತೀಕಂಡಲ್ಲ ಯಾವುದು ನಮಕ್ ಇತ್ತೆ ಮುಲು ನೊಂತೆ ಬೆಚ್ಚಾವಡು ಮಣ್ಣದ ಬಾಜನ ಬೆಚ್ಚ ಕೊಡ್ತಂತೆ ಒಂತೆ ಬೆಚ್ಚಾವಡು. ಹಲೋ ಫ್ರೆಂಡ್ಸ್, ಇವತ್ತು ನಾವು ಮಕ್ಕಳ ಎದೆಯಲ್ಲಿ ತುಂಬ ಕಫ ಗಟ್ಟಿಯಾಗಿದ್ರೆ ಒಂಥರ ಸೌಂಡ್ ಬರ್ತಾ ಇರ್ತದಲ್ಲ ಗುರುಗುರು ಅಂತ, ಈಗ ಚೆಸ್ಟಲ್ಲೆಲ್ಲ ಕಫ ಗಟ್ಟಿಯಾಗಿದ್ರೆ ಶೀತ ನೀರಾಗಿ ಇಳಿಯುವುದಿಲ್ಲ ಅಂಥದಕ್ಕೆಲ್ಲ ಒಂದು ಮನೆ ಮದ್ದು ಮಾಡುವ. ಅದೇನಂದರೆ ಇಲ್ಲಿ ಒಂದು ಪಾತ್ರೆ ತಗೊಂಡಿದ್ದೇನೆ ಮಣ್ಣಿದು, ಯಾವುದು ಬೇಕಾದ್ರೂ ತಗೋಬಹುದು. ನಮಗೆಲ್ಲ ಮಣ್ಣಿದು ಪಾತ್ರೆಯಲ್ಲೇ ಮಾಡ್ತಿದ್ರು, ಹಾಗಾಗಿ ನಾನಿಲ್ಲಿ ಮಣ್ಣಿನ ಪಾತ್ರೆನೇ ತಗೊಂಡಿದ್ದೇನೆ. ನೀವು ಬೇಕಾದರೆ ಅಲ್ಯೂಮಿನಿಯಮ್ಮು ತಗೊಳ್ಬೋದು ಅಥವಾ ಸ್ಟೀಲು ತಗೊಳ್ಬೋದು, ಯಾವುದು ತಗೊಳ್ಬೋದು. ಯಾವುದಿಲ್ಲ ಅಂದರೆ ಈ ಥರ ಒಂದು ಒಗ್ಗರಣೆ ಪಾತ್ರೆ ಇರ್ತದಲ್ಲ, ಒಗ್ಗರಣೆ ಅದು ಇದ್ರೂ ಆಗ್ತದೆ. ಆದರೆ ಮಣ್ಣಿನಲ್ಲಿ ಸ್ವಲ್ಪ ಬಿಸಿ ಒಳ್ಳೇದಾಗ್ತದೆ ಅಂತ ಅಷ್ಟೇ, ಮತ್ತೇನಿಲ್ಲ. ಈಗ ಇಲ್ಲಿ ಸ್ವಲ್ಪ ಮಣ್ಣಿನ ಪಾತ್ರೆ ತಗೊಂಡು ಸ್ವಲ್ಪ ಬಿಸಿ ಆಗಬೇಕು. ನಂತರ ಇಲ್ಲಿ ಒಂದು ಹಿಡಿಯಷ್ಟು, ನಮ್ಮ ಹಿಡಿಯಲ್ಲಿ ಒಂದು ಹಿಡಿಯಷ್ಟು ಓಂ ಕಾಳನ್ನು ಇಲ್ಲಿ ಹಾಕಬೇಕು. ಈ ಓಂ ಕಾಳು ಒಮ್ಮೆಲೆ ಫಾಸ್ಟ್ ಇಡಬೇಡಿ, ಅದು ಕರಟಿ ಹೋಗ್ತದೆ. ಸ್ವಲ್ಪ ಸ್ಲೋ ಇಟ್ಟು ಓಂ ಕಾಳು ಒಳ್ಳೆ ಬಿಸಿ ಆಗಬೇಕು. ಹೊರನೆ ಫಾಸ್ಟ್ ದಿವಸ ಅಪ್ಪಾಗ ಅವ್ರ ಅಪ್ಪಕ್ಕ ಪರಪ್ಪರ ಅದಕ್ಕೆ ಅಪ್ಪ ಪಿನಿ ಮಾತ್ರ ಎಡ್ಡೆ ಕಾಯುಜಿ ಇಂಚನೆ ಮಗುತೊಂದು ಉಪ್ಪುಲೆ ಜಾಸ್ತಿ ಒಂಜೇ ಸೈಡ್ ಕರಂಚೊಂದು ಉಪ್ಪುಡು ನಿಕ್ಕುಲ ಒಂದು ಸ್ಪೂನ್ ಇಟ್ಟ ಮಗುಪ್ಲೆ ಆ ಕೈತೆ ಮುಲು ಮಂತೆ ಇದು ಇಂಚ ಎಡ್ಡೆ ಕಾಯಿನಾಗ ಎಡ್ಡೆ ಬೆಚ್ಚು ಮಣ್ಣಿಡು ಮಂತನ ಎಡ್ಡೆ ಬೆಚ್ಚ ಉಪ್ಪುಡು ಐಕ್ಯಾನ್ ಮಣ್ಣಿಡು ದಪ್ಪ ಉಪ್ಪುಂಡ ತಂಚ ಇತ್ತಂದು ಎಡ್ಡೆ ಕಾಯಿನಾಗ ಈಗ ಇದು ಒಳ್ಳೆ ಬಿಸಿಯಾಗಿದೆ, ಒಳ್ಳೆ ಇದಾಗಿದೆ. ಸೌಂಡ್ ಬರ್ತಾ ಉಂಟಲ್ಲ ಪರ ಅಂತ, ಆ ರೀತಿ ಸೌಂಡ್ ಬರಬೇಕು. ಒಳ್ಳೆ ಬಿಸಿಯಾಗಿದೆ. ಇವಾಗ ಇದನ್ನು ಗ್ಯಾಸ್ ಆಫ್ ಮಾಡುವ. ಈ ರೀತಿ ಒಂದು ಟವಲ್ ಅಥವಾ ಯಾವುದಾದ್ರೂ ಒಂದು ಬಟ್ಟೆ ತಗೊಳ್ಳಿ, ಅದಕ್ಕೆ ಈ ಓಂ ಕಾಳನ್ನು ಹಾಕಿ. ಇನ್ನೂ ಸ್ವಲ್ಪ ಜಾಸ್ತಿ ಹಾಕ್ಬೋದು, ನಾನು ಸ್ವಲ್ಪ ಕಡಿಮೆ ಆಯ್ತಿದ್ದು ಹಾಕಿದ್ದು. ಒಂದು ಇಷ್ಟಾದರೂ ಬರಬೇಕು ನಮಗೆ. ಈ ರೀತಿ ಗಂಟು ಕಟ್ಟಬೇಕು, ಈ ರೀತಿ ಗಂಟು ಕಟ್ಟಿ ದೊಡ್ಡದಾಗಬೇಕು. ಇದು ಸ್ವಲ್ಪ ಆಯಿತು ಓಂ ಕಾಳು, ಸ್ವಲ್ಪ ಜಾಸ್ತಿ ತಗೊಳ್ಳಿ. ಒಂತೆ ಮಸ್ತ್ ದೊತ್ತೊನ್ಲೆ ಎಲ್ಯ ಜೋಕ್ಲೆ ಪುರಾಣ ಒಂತೆ ಅಂಡಿ ಏತು ಬೆಚ್ಚ ಯಾವ ಯಾನು ಒಂಜಿ ಪುಂಡಿನ ತೋಷ್ಪಾಯ ಯಾನು ಒಂಜಿ ಪುಂಡಿ ಉಲಾಯ್ಡ್ ಪಾಡ್ನಿ ನಿಕ್ಲು ಒಂಜಿ ಈತ ಅಂಡಲ ಪಾಡಲ್ಲ ಒಂಜಿ ಈತ ಮಲ್ಲ ಕಟ್ಟ ಅಂಡಲ ಬರೋಡು ಕಮ್ಮಿ ಪಂಡ ಬೊಕ್ಕಂದು ಹೊರಗೆ ಎತ್ತು ಬೊಕ್ಕಲ ಮಲ್ತೊಂದು ಎಪ್ಪುನಿ ಅದಲ್ಲ ವೇಸ್ಟ್ ಆಪುಜಿ ಇಂಚೊಂಜಿ ಗಂಟು ಪಾಡೊನ್ಲೆ ಇಂಚ ಮಸ್ತ್ ಮಲ್ಲ ಮಲ್ಪಲೆ. ಓಂ ಕಾಳು ತುಂಬ ತಗೊಳ್ಳಿ, ಮತ್ತೊಮ್ಮೆ ಹೇಳ್ತಿದ್ದೇನೆ. ಒಂದು ಇಷ್ಟಾದ್ರು ತಗೊಳ್ಳಿ, ಒಂದು ಗಂಟು ಉಂಟಲ್ಲ ಒಂದು ಇಷ್ಟು ದೊಡ್ಡದಾದ್ರೂ ಬರಬೇಕು. ಒಂದು ಟಾವಲಲ್ಲಿ ಹ್ಯಾಂಡ್ ಕರ್ಚಿಪಲ್ಲಿ ಕೂಡ ಕಟ್ಬೋದು. ಈ ರೀತಿ ದೊಡ್ಡ ಬಟ್ಟೆನೇ ಬೇಕು ಅಂತಿಲ್ಲ, ಸಣ್ಣ ಬಟ್ಟೆ ಆದರೆ ಒಳ್ಳೆಯದು. ಒಂದು ಇಷ್ಟು ದೊಡ್ಡ ಕಟ್ಟಾದರೂ ಬರಬೇಕು. ನಾನಿದು ತೋರಿಸ್ಲಿಕ್ಕೋಸ್ಕರ ಇಲ್ಲಿ ಸ್ವಲ್ಪ ಮಾಡ್ತಿದ್ದೇನೆ, ಹಾಗೆ ಅವನಿಗೆ ಕಫ ಏನೂ ಇಲ್ಲ, ಜಸ್ಟ್ ತೋರಿಸ್ಲಿಕ್ಕೆ ಮಾಡ್ತಿದ್ದೇನೆ. ಟಾವಲಲ್ಲಿಯೇ ಒಂದು ತುದಿಯಲ್ಲಿ ಕಟ್ಟಿದರೆ ಆಯ್ತು. ಈ ರೀತಿ ನೂಲಲ್ಲಿ ಕಟ್ಟಬೇಕು ಅಂತ ಇಲ್ಲ, ಟಾವಲಲ್ಲಿ ಈ ರೀತಿ
ಒಂದು 3-4 ಕಾರ್ನರ್ ಇರ್ತದಲ್ಲ, ಒಂದು ಕಾರ್ನರನ್ನು ಹೀಗೆ ಸುತ್ತಿದ್ರೆ ಆಯ್ತು. ಈ ರೀತಿ ನೋಡಿ, ಈ ರೀತಿ ಹೀಗೆ ಒಂದು ಕಾರ್ನರ್ ಹೀಗೆ ಸುತ್ತಿದ್ರು ಸಾಕು. ಒಳ್ಳೆ ಬಿಸಿ ಇರಬೇಕು. ನಾನಿದು ಸ್ಲೋ ಆಯಿತು ಮಾಡಿದ್ದು, ಬೇಗ ಬೇಗ ಮಾಡಬೇಕು. ನಂತರ ಮಕ್ಕಳದ್ದು ಡ್ರೆಸ್ ತೆಗಿಬೇಕಾಯ್ತಾ. ಶರ್ಟನ್ನು ಬಿಚ್ಚಬೇಕು. ಶರ್ಟನ್ನು ಬಿಚ್ಚಿ ತುಂಬ ಬಿಸಿ ಇರಬೇಕಿದು. ತುಂಬ ಅಂದರೆ ಒಂದು ನಮಗೆ ಹಿಡಿಯುವಾಗುವಷ್ಟು ಸ್ವಲ್ಪ ಬಿಸಿ ತಾಗಬೇಕು. ಆನಂತರ ಫುಲ್ ಚೆಸ್ಟಿಗೆ ಎಲ್ಲ ಹೀಗೆ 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 ಮಾಡಬೇಕು. ಎಲ್ಲ ಡ್ರೆಸ್ ತೆಗಿಬೇಕು. ಇವನು ಸ್ವಲ್ಪ ದೊಡ್ಡ ಇದ್ದಾನಲ್ಲ, ಅದಕ್ಕೆ ಡ್ರೆಸ್ ತೆಗೀಲಿಲ್ಲ. ಡ್ರೆಸ್ ತೆಗಿಬೇಕು. ತೆಗೆದು ಫುಲ್ ಹೀಗೆ ಬಿಸಿ ಬೆಚ್ಚ ಒಂದುಂಡ ಅದು ಒಂದು ಅಂಗಿದ ಮೇಲ್ದ ಅಂಚಾಯಿನ ಟಾಯ್ಗ ಆತೊಂಜಿ ಬೆಚ್ಚ ತಾಗೊಂದಿಜ್ಜಿ ಅಂಗಿದ ಎಪ್ಪೊಡು ಬೆಚ್ಚ ತಾಗೊಂಡತ್ತ ಎಂದು ಎಡ್ಡೆ ಬೆಚ್ಚ ತಾಗೋಡು ಜೋಕ್ಲಿ ಪಂಡ ಪೊಕ್ಲ ಬರ್ಪುನಾಥ ಆಪುಜವ್ ನಮ್ಮ ಕಟ್ಟದಾನ ಒಂತಾಯ್ತ ಒಂದು ಪೋಪುಂಡು ಬೊಕ ಅವು ಒಂದು ಆಪುಂಡು ಬೊಕ ಕೂಡ ಇಂಚ ಮಲ್ಪೊಡು ಚೌಲಿಯಾನ ಇಂಚ ಮಂತದು ಕೂಡ ಇಂಚ ರಸ್ ಮನ್ಪೊಡು. ಈ ರೀತಿ ಅದು ಓಂಕಾಳು ಉಂಟಲ್ಲ ತಣ್ಣಗಾಗೋ ತನಕ ಈ ರೀತಿ ಮಾಡಬೇಕು. ನೆಕ್ಸ್ಟ್ ಸ್ವಲ್ಪ ಹೀಗೆ ಪರಿಮಳ ಕೂಡ ಕೊಡ್ಬೇಕು, ಹೀಗೆ ಮೂಗಿಗೆ ಎಳಿ ಅಂತ, ಆಯ್ತಾ. ಹೀಗೆ ಪರಿಮಳ ಕೊಟ್ಟು ಪುನಃ ಈ ಹಣೆ ಉಂಟಲ್ಲ, ಹಣೆಗೆ ಕೂಡ ಹೀಗೆ ಇಡಬೇಕು. ಹೀಗೆ ಹಣೆಗೆ ಕೂಡ ಈ ರೀತಿ ಇಡಬೇಕು. ಪುನಃ ಎಲ್ಲ ಹೀಗೆ ಇಡಬೇಕು ಫುಲ್ ಚೆಸ್ಟ್ ಇಲ್ಲಿ ಹೊಟ್ಟೆ ತನಕ. ಅದಕ್ಕೆ ಹೇಳಿದ್ದು ತುಂಬ ದೊಡ್ಡ ಕಟ್ಟು ಮಾಡಿ ಅಂತ, ಆಗ ತುಂಬ ತುಂಬ ಹೊತ್ತಿರ್ತದೆ ಬಿಸಿ, ಅದಕ್ಕೆ ತಿರುಗು. ನೆಕ್ಸ್ಟ್ ಬೆನ್ನಿಗೆ ಹೀಗೆ ನಾನು ಬೆರಿಕ್ಲಿ ಇಂಚೇನೆ ಮನ್ಪೊಡು ಫುಲ್ ಅವ ಇಂಚೇನೆ ಒಂಜಿ 4-5 ದಿನ ಒಂತೆ ಕಫ ಇತ್ತುಂಡ, ಮಸ್ತ್ ಕಫ ಇತ್ತು ಮಸ್ತ್. ನಿಕ್ಲೆಗೆ ಒಂಜಿ 2 ದಿನಟ್ಟೆ ಗೊತ್ತಾಪುಂಡು ಕಫ ನೀರಾದು ಮೂಂಕುಡು ಜಪ್ಪೆರೆ ಸುರಾಪುಂಡು ಬೊಕ ಮೋಷನ್ ಉಡ್ಲ ಪೋಪುಂಡು ಕಫ. ಇಂಚ ಒಂಜಿ ವಾರ ಮಂತದ ಜೋಕಲ್ನ ಕಫ ಪೂರ ನೀರಾದು ಪೋಪುಂಡು. ಜೋಕ್ಲೆ ಕಫತ ಸಮಸ್ಯೆನೆ ಉಪ್ಪುಜಿ ಶೀತ ಅನಗ ಕಫ ಕಟ್ನಾಗ ಇಂಚೇನೆ ಮಂತೊಂದಿತ್ತು ನಡುವ ಮರ್ದುಲ ಬೋರ್ಡು ಬಂದಿಜ್ಜಿ ಪರಿಮಳದಂತೆ ತೊಂದರೆ ಕೊರೋಡು. ಇಂಚ ಒಂದು ದೆಪ್ಪೊಡು ಇಂಚ ಅನ್ಬೆನ ಡ್ರೆಸ್ ಇದೆ ಇಂಚ ದೆತ್ತದು ಫುಲ್ ಇಂಚ ಮಲ್ಪೊಡು. ಇಂಚ ಬೆಚ್ಚುಂಡ ಬಿಸಿ ಇರ್ಬೇಕು ನೋಡಿ ಅವನಿಗೆ. ಬಿಸಿ ಉಂಟಲ್ವಾ? ಉಂಟಾ? ಈ ರೀತಿ ಬಿಸಿ ಈ ರೀತಿ ಪ್ರೆಸ್ ಮಾಡ್ಬೇಕು, ಆಗ ಅದು ಒಳಗಿರುವ ಓಂಕಾಳೆಲ್ಲ ಈ ರೀತಿ ಬರ್ತದೆ. ಒಂದು ಇಷ್ಟು ದೊಡ್ಡ ಕಟ್ಟಾದ್ರೂ ಮಾಡಬೇಕು. ಒಂದು 50 ಗ್ರಾಮ್ ಆದ್ರೂ ಓಂಕಾಳು ತಗೊಳ್ಳಿ, ಸರಿ ಆಗ್ತದೆ ಕಟ್ಟು. ಒಂದು ಹ್ಯಾಂಡ್ ಕರ್ಚೀಪಲ್ಲಿ ಈ ರೀತಿ ಮಾಡಿದ್ರೆ ಆಯ್ತು. ಫುಲ್ ತಿರುಗು. ಹೀಗೇನೆ ಸ್ವಲ್ಪ ಮಾಡಬೇಕು. ಸ್ವಲ್ಪ ಚೆಸ್ಟಿಗೆ ಪುನಃ ಹೀಗೆ ತೆಗೆದು ಹೀಗೆ ಎಲ್ಲ ಹೀಗೆ ಹಿಡಿಬೇಕು ಎಲ್ಲ ಫುಲ್. ನೆಕ್ಸ್ಟ್ ಪುನಃ ಪರಿಮಳ ಒಂದು 2-3 ಸಲ ಪರಿಮಳ. ಪುನಃ ಸ್ವಲ್ಪ ಹಣೆಗೆ. ಇದರಲ್ಲಿ ಸ್ವಲ್ಪ ಲೈಟಲ್ಲಿ ಜ್ವರ ಇದ್ದರೂ ಕಡಿಮೆ ಆಗ್ತದೆ ಓಂಕಾಳಿನ ಶೇಖೆಯಿಂದ. ಓಕೆ, ನೋಡಿದ್ರಲ್ಲ, ಇಷ್ಟೇ, ಇನ್ನೇನಿಲ್ಲ. ಸುಲಭವಾಗಿ ಸರಳವಾಗಿ ಮಕ್ಕಳ ಎದೆಯಲ್ಲಿ ಇರುವ ಕಫವನ್ನು ಇಳಿಸ್ಬೋದು. ಯಾರತ್ತ ಬಾರಿ ಈಸಿ ದಾಲ ಇಜ್ಜಿ ಕಫ ಎನ್ನ ಆಯುಷುಗೆ ಅಂಚೆನೆ ಕಫ ಅಂದು ಮಲ್ತೊಂದಿತ್ತೀನಿ. ಆಯ್ಗೆ ಕಫತ ಪ್ರಾಬ್ಲಮ್ ಬಂದು ಇಜ್ಜಾಂಡು ಇಲ್ಲಿಯಪ್ಪನ ಕೆಲವು ಜೋಕು ತುಯ್ಯರ ಮಾತ್ರ ತೋರ ಇಪ್ಪು ಅಂಡ್ ಐಕ್ಲೇಟ್ ಉಪ್ಪುನೇ ಕಫ ಅಂಡ್ ಎನ್ನ ಆಯುಷು ತೋರ ಇತ್ತೆ ಅಂಡ್ ಐ ಕಫ ಪನ್ಪುನ ಪ್ರಾಬ್ಲಮೇ ಬೈಜ್ಜಿ ನಮ್ಮ ಎಲ್ಲಿಡ್ದು ಇಂಚೇನೆ ಮಲ್ತೊಂದಿತ್ತೀನಿ. ಒಂಜಿ ಎಲ್ಲ ಪುರುಬಾಲೆ ಮನ್ಪೆರೆ ಕೊಡ್ತಿ ಜೋಕುಲು ಒಂಚೂರು ಗಟ್ಟಿ ಆಯ್ಬೇಕು, ಒಂಚೂರು ಮಲ್ಲ ಆಯ್ಬೇಕು. ಪಂಡೊಂಜಿ 1 ವರ್ಷ 10 ತಿಂಗಳು ಕರಿ ಬೊಕ್ಕ ಸುರು ಮನ್ಪುಲು 10 ತಿಂಗಳು ಜೋಕ್ಲಿ ಒಂತೆ ಪುಲೂಪು ದಿಂಡಾಂಡು ಅಂಚಿನ ಜೋಕುಲು ಮಲ್ಲ ಒಂದು ಬತ್ತಿಲ್ಲ ತಕ್ಕ ಒಂಚೂರು ಬೆಚ್ಚ ಜಾಸ್ತಿ ಪಾಡೋಲಿ ದಾಲ ಹಾಪುಜಿ. ಇತ್ತೆ ಒರಾನಿಕುಲು ಶೇಖಪುರ ಕೊರಿಯರ್ ಅಡ್ದಕ್ಕ ಶೇಖಪುರ ಕೊರ್ದಾಯ ಬಕ್ಕ ಈ ಓಮನ್ ದಕ್ಕೊಡು ಬಂದಿಜ್ಜಿ. ನೆಕ್ಸ್ಟ್ ಡೇ ಮಲ್ಪನ ಕುಡಂದೇನೆ ಬೆಚ್ಚ ಮಲ್ತದು ಕುಡಂದೇನೆ ಇಂದು ಮಲ್ತನ ಆಂಡು ಇಂದೇನೆ ಗಿದುಪುನು ಕುಡ ತವಕ್ಕ ಪಾಡ್ನು ಬೆಚ್ಚ ಮನ್ಪುನು ಇಂದೇಟೆ ಶೇಖ ಕೊರ್ಪುನು ದೆಪ್ಪೊಡು ಬಂದಿಜ್ಜಿ 4-5 ಸರ್ತಿ ಇಂದೇಟೆ ಶೇಖ ಕೊರಲಿ ಬೊಕ್ಕ ಬೋಡಾಂಡ ನೆಂದೆತ್ತದೊಂಜಿ ಅಗ್ಗಿತ್ತುಲ ಆಯ್ತಾ ಖಾರ ಉಪ್ಪುಜಿ ಖಾರ ಕಮ್ಮಿ ಆದಿಪ್ಪುನು ಎಡ್ದು ಬೊಕ್ಕ ಬೋಡಾಂಡ ಬೇತೆ ಪಾಡೋಲಿ. ಈ ಓಂಕಾಳು ಒಮ್ಮೆಲೆಲ್ಲ ಆಯ್ತಾ ಪುನಃ ಒಂದು 4-5 ಸಲ ಇದನ್ನೇ ಮಾಡ್ಬೋದು. ಒಮ್ಮೆ ಶೇಖ ಕೊಟ್ಟ ಮೇಲೆ ತೆಗೆದು ಈ ಮರುದಿವಸ ಕೊಡುವಾಗ ಶೇಖ ಗಿಚ್ಚಿಡಬೇಡಿ, ಈಗ ಈ ರೀತಿ ಇಡಿ ಒಂದು ಡಬ್ಬದಲ್ಲಿ ಅಥವಾ ಯಾವುದಾದ್ರೂ ಒಂದು ಮುಚ್ಚಿಡಿ. ಆನಂತರ ಮರುದಿವಸ ಪುನಃ ಶೇಖ ಕೊಡುವಾಗ ಇದೇ ಓಂಕಾಳನ್ನು ತೆಗೆದು ಪುನಃ ಬಿಸಿ ಮಾಡಿ ಇದರಲ್ಲೇ ಮತ್ತೊಮ್ಮೆ ಶೇಖ ಕೊಟ್ಟರೆ ಆಯ್ತು. ಒಂದು 5-6 ಬಾರಿ ಒಂದೇ ಕಟ್ಟಲ್ಲಿ ಶೇಖ ಕೊಡ್ಬೋದು ಒಮ್ಮೆ ಮಾಡಿದ್ರಲ್ಲೇ. ಪುನಃ ಓಂಕಾಳು ಚೇಂಜ್ ಮಾಡಬೇಕು ಅಂತ ಇಲ್ಲ.
ಓಕೆ ಇನ್ನಿತ್ತ ಈ ವಿಡಿಯೋ ಕಫಾತ ನೀರು ಮಲ್ಪನ ವಿಡಿಯೋ ನಿಕ್ಲೆ ಇಷ್ಟ ಆತನ ಪಂದು ಎನ್ನುವೆ ಯಾನ್ ನಿಕ್ಲೆ ತಿಕ್ಕುವೆ ನಾನು ರೆಸಿಪಿ ತೊಟ್ಟಿಗೆ ವಿಡಿಯೋ ತೊಟ್ಟಿಗೆ ಆತ್ನೇಟ ಟೇಕ್ ಕೇರ್ ಬಾಯ್